ಆಂಟಿ ಎಂಚ ಪನ್ನೊಂದಿತ್ತೆ ಪಂಡ ಒಂದು ಎರಡು ಮೂರು ಒಂಜು ಐದು ಮೂರು ನಾಲ್ಕು ಐದು. I can't unsee the things I saw when I first met you. There was a glimpse of what's to come. I don't want anybody telling me I'm confused. I'm not in hello everyone, Nivetha Dinesh ಲಾಕ್ಸ್ಗೆ ಮಾತೆರಿಗೆಲ್ಲ welcome. ಇನ್ನು ಎಂಕಲ್ ನಾವು ಊಟಿದು ಸೆಕೆಂಡ್ ಡೇ. ಎಸ್, ಇತ್ತೆ ಮಾರ್ನಿಂಗ್ ಲಕ್ಕದು ಫ್ರೆಶ್ ಪೂರ ಆದು ರೆಡಿ ಪೂರ ಆದು ಇತ್ತೆ ಬ್ರೇಕ್ಫಾಸ್ಟಿಗೆ ಪೋವೊಂದಿಲ್ಲ ಎಂಕ್ಲು. ತುಲೆ ಮುಲ್ಪ ಪನ್ನಿರಲಿ. ಗುಡ್ ಮಾರ್ನಿಂಗ್. ಎಂಚನ ಊಟಿ? ಊಟಿ ಚಳಿಟ್ ಉಲೈ ಕುಲ್ಲರ ಇದೇ ಬಣ್ಣ ಒಂಜಿ ಎಲ್ಲಿ ಹೀಟರ್ ಉಂಡು, ಅವು ಇಡೀ ರೂಮ್ the size ಉಂಡ ಯಾರು ಲಂಚ್. ಯಾವ್ದು ಹೀಟ್ ಆಪುಜು. ಅನ್ನೋಟ ಚಳಿ. ಅಂಚ ಎಂಕ್ಲಿಗಿತ್ತೆ 9 ಗಂಟೆಗೆ. ಏನ್ ಮಾಡೋದು ಅವ್ರು ಮೊದ್ಲು breakfast? ಏನು ಮಾಡ್ದು ಒರ್ಮ ಗಂಟೆಗೆ ಬ್ರೇಕ್ಫಾಸ್ಟ್ ಆಯ್ತು ಉಲ ಇರ್ಬೋದು, ಬ್ರೇಕ್ಫಾಸ್ಟ್ ಮಂತದ್ದು ಬರೋಡು. ಅಂಚ ಮಸ್ತ್ ಖುಷಿ ಆಪುಂಡು ಅದೇ ಅಂದ್ರೆ ಖುಷಿ ಆಪುಂಡು. ಅಂಚ ಎಂಕ್ಲು ಫಸ್ಟಿಗೆ ಬ್ರೇಕ್ಫಾಸ್ಟ್ ಮಂತದ್ದು ಬರ್ಪ, ಆಂಟಿನಕ್ಲಿ ವೆಯ್ಟ್ ಮಂತೊಂದಲ್ಲ. ಓಕೆ, ಬಾಯ್, ಬೊಕ್ಕ ಮುಲ್ಪ ಮಸ್ತ್ ಕೋಲ್ಡ್, ಅಂಚ ಮಸ್ತ್ ಕೋಲ್ಡ್. ಆಂಟಿ ಉಲ್ಲೇರ್ ಮುಲ್ಪ, ಅಂಕಲ್ ಎಂಕ್ಲ ಬ್ರೇಕ್ಫಾಸ್ಟ್ಗೆ ಪೋಪುಂಡು. Now it makes sense to keep on breathing. Keep tunnel. Tunnel, tunnel, tunnel अंदर से जा. छोटे छोटे ಫ್ಲವರ್, ಮುಲ್ಪ ಸನ್ಫ್ಲವರ್. ಪೂರ ಗೆಲ್ಲಿ ಇಲ್ಲ ಬತ್ತವಂಡೆ ಊರು. ಎನ್ನ ಅಮ್ಮ ಅಮ್ಮ ಪಂತೇರು ಒಂದೊಂದು ಗೆಲ್ಲು ಬತ್ತೊಂಬರು. ಮಸ್ತ್ ಪಂಚ್, ಮಸ್ತ್ ಪಂಚೆ, ಮಸ್ತ್ ಪಂಚೆಗೆ ಅಂಜಿನ ಅಂಜಿನ ತುಳು ಸ್ಟ್ಯಾಂಡರ್ಡ್ ಮಸ್ತ್ ಮಸ್ತ್ ಪಂಚೆ, ಅರಚ್ಚ ಪಂಚ. ಅರಚ್ಚ ಮಂಜಲ್ ತಮಿಳ್ನಾಡ್ದ ಗುವೆ. ಇಲ್ಲ, ಮುಲ್ಪ ಒಂಚೂರು ಬ್ರೀತಿಂಗ್ ಪ್ರಾಬ್ಲಮ್ ಉಂಟು ಇದೆ ತುಲೆ ಪೋನಾಗ. ಏರ್ ಕಮ್ಮಿ. ಮಸ್ತ್ ಚಳಿ. ಟನಲ್, ಟನಲ್ ಎಂಗಲ ಶಾರ್ಟ್ ಕಟ್ ಸಾದಿ. ಎಂಗಲ ಅಟ್ಯಾಕ್ ಮಾಡ್ತಾರೆ, ಓಪನ್ ಅಟ್ಯಾಕ್. अंकल, आपका AK-47 निकलो. निकल. इधर हाँ. ಈ ಚಳಿಟ್ಲ ಒಂಥರ ಖುಷಿ ಆಗ್ತದೆ. ಫಸ್ಟ್ ಟೈಮ್ ನಾನು ಈತ ಚಳಿ ಫೀಲ್ ಮಾಡ್ತೀನಿ. ನಾನೊಂಜಿ ಡ್ರೀಮ್ ಉಂಟು, ಜಮ್ಮು ಕಾಶ್ಮೀರ. अभी बोलेगा, मेरे को ठंडा ज़्यादा लग रहा है. ಓಕೆ, ಕಿಚನ್ ಬರ್ತೇನೆ, ಡೈನಿಂಗ್ ಹಾಲ್. ನಾನು ಈ ಬ್ರೇಕ್ಫಾಸ್ಟ್ ಮಾಡ್ಬಿಡಿ, ರಪ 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 ರಪ. ಒಂದು ವೇ dining hall. I don't want anybody telling me I'm confused. I'm not insane. I saw the sun. There was a ಈಗ ಬ್ರೇಕ್ಫಾಸ್ಟ್ ಮನ್ಪೆರೆ ಪ್ಲೇಟ್ ಕಂತ ಕೊರಿಯರ್. ತೊಲೆ ಒಂಜಿ ಶೋಕದ ಬಾರದಿರಲ್ಲ ಕಟ್ ಮಂತದ್ದು. ತುಲೆ ಎಂಕ್ಲೆಗ್ ಬ್ರೇಕ್ಫಾಸ್ಟ್ ಪೊಂಗಲ್ ಉಂಡು, ಇಡ್ಲಿ, ಸಾಂಬಾರ್, ವೈಟ್ ಚಟ್ನಿ, ರೆಡ್ ಕಲರ್ದ ಚಟ್ನಿ. आंटी, कैसा है ब्रेकफास्ट? अच्छा है ब्रेकफास्ट? ಎಂಚ ದಿನು? ಸೂಪರ್. ಒಂದೇ. ಪೊಂಗಲ್ ಬೆಚ್ಚ ಬೆಚ್ಚ. ಟೊಮೆಟೊ ಚಟ್ನಿ. ये वाला चटनी कैसा? कोकोनट डालते हैं इसमें? ಆಯ್ತು, ಬೊಕ್ಕ ಪೊಂಗಲ್. ಹ್ಞೂ ಹೊಟ್ಟೆ ಉಂಟು ಪೊಂಗಲ್. ನಾನು ಫಸ್ಟ್ ಟೈಮ್ ತಿಂತೀನಿ ಪೊಂಗಲ್. ದಿನು ಫಸ್ಟ್ ಟೈಮ್ ತಿಂತಾರಾ? ನಾನು ಫಸ್ಟ್ ಟೈಮ್ ತಿಂತೀನಿ. ಎಡಪ್ ನಮ್ಮ ಊರ್ದ ನೊಚ್ಚಿಲ್ಲ ಕಣ. ಎಂಕ್ಲೆ ಬ್ರೇಕ್ಫಾಸ್ಟ್ ಮಾತ ಆದು ಬೊಕ್ಕ ಇಕ್ಲೆ ತಿಕ್ವ. ಓಕೆ, ಬಾಯ್. ಪ್ಲೇಟ್ ಪೂರ ಖಾಲಿ ಆಂಟಿ. ಫಸ್ಟ್ ಡೇ ಆಂಟಿಗೆ ಒಂಜೆಡ್ದು ಐನು ಮುಟ್ಟ ಏನು ಕನ್ನಡ ಬಂದು ಕೊಡ್ತೆ. ಇತ್ತೆ ಆಂಟಿಗೆ ಎಕ್ಸಾಮ್. ಆಂಟಿ ಇತ್ತೆ ಪನೋಡು. ಹಾಂ, ಬತ್ತಾಯಿ ಆಂಟಿ, ಒಂದು ಎರಡು. ಒಂದು. ಹಾಂ. ಎರಡು. ಹಾಂ. ಮೂರು. ಹಾಂ. ನಾಲ್ಕು. ಹಾಂ. ಐದು. ವೆರಿ ಗುಡ್. ಅಂಕಲ್ ಬನ್ನಿ. ಹಾಂ, ಅಂಕಲ್ ಬಲ್ಲಿ. ಹಾಂ ಹಾಂ. ಮೂರು. ಹಾಂ. ಹಾಂ, ವೆರಿ ಗುಡ್ ಆಂಟಿ. ಎಂಚ ಪನ್ನೊಂದಿತ್ತೇರು ಪಂಡ? 1, 2, 3, 1, 2, 3, 4, 5. ಎಂಕಲ್ನ ಶೋಕುದ ಒಂಜಿ ಬ್ರೇಕ್ಫಾಸ್ಟ್ ಆಂಡ್. ತುಲೆ, ಎಂಕಲ್ ಕ್ವೀನ್ಸ್ ಪ್ಯಾಲೇಸ್ the room ಉಡುಪುನಿ. ಎಂಕಲ್ ಊಟಿಡ್ ಫಸ್ಟ್ ಟೈಮ್ ಪಿದಾಯಿ ಪೋವೊಂದುಲ್ಲ. ಎಂಕಲ್ನ ಫಸ್ಟ್ ಟ್ರಿಪ್ ಪಿದಾಯ್ದ ಅದೇ ದಿನ. ಅಂಚ ಫಸ್ಟಿಗೆ ನಮ್ಮ ಗಾಡಿಗೆ ನೆನ್ನೆ ಕೊರ್ಕ. ಓಕೆ, ಬನ್ನಿ ಮುಲ್ಪ ತಮಿಳ್ನಾಡು ಪೆಟ್ರೋಲ್ ಬಂಡ್. ಫಸ್ಟ್ ಟೈಮ್ ತಮಿಳ್ನಾಡು. ಎಂಕಲ್ನ ಗಾಡಿಗೆ ನೆನ್ನೆ ಕೊರೊಂದಿಲ್ಲ, ಪೆಟ್ರೋಲ್ ಪಾಡೊಂದಿಲ್ಲ. ಏತ್ ಪ್ರೈಸ್ ಪಂಡದ್ಲ ಪನ್ಪ. ಆಂಡ ವೆದರ್ ಮಾತ್ರ ಸೂಪರ್ ಉಂಡು. ಏರೇ ಕೋಲ್ಡ್ ಮಾತ ಆಪುಜಿ. ಅಕ್ಲೆಗ್ ಬಾರಿ ಅಡ್ಡೆ ವೆದರ್ ಅದೇನು. ಅಂಚ ಎಂಕುಲು ಪೊಪ್ಪುನಿ. ಓಕೆ, ಎಂಕಲ್ನ ಟೀಕಲ್ ಬಲೆ. ಪೆಟ್ರೋಲ್ಗು ಲೀಟರ್ಗೆ 105 ರೂಪಾಯಿ. अच्छा, वो दिख गया. ಏತ್ ಶೋಕ್ ಉಂಡು. तमिलनाडु. ಸಿಲ್ಕ್ ಫ್ಯಾಕ್ಟ್ರಿಯಾ? हाँ, लौट के देख. Oh my God, silk factory ಮಸ್ತ್ ಶೋಕ್ ಉಂಡು. ನಾರ್ತ್ ಲಕನೆ ಉಂಡು ತುಯೆರ್. ಚಾತ ಗಿಡ ಫುಲ್ ಚ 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 ಚ. I can't unsee the things I saw when I first met you. There was a glimpse of what's to come. I don't want anybody telling me I'm confused. I'm not insane, I saw the sun. There was a warmth, there was a feeling that no matter how hard I try, I can't describe. There was a love. ಎಂಕ್ಲೆಗ್ entry fees 20 rupees. ಬೊಕ್ಕ ಕ್ಯಾಮರಾಗ್ಲ ಉಂಡು 20 ರುಪೀಸ್. कितना ठंड लगता है आंटी. किधर है आंटी आप? देखिए इधर आंटी. मस्त cold. I guess it must be true. The future lives in you. The future lives in you. The future lives in you. I guess it must be true. The future lives in you. Uncle selfie Kamal, uncle ನಾ ಸೆಲ್ಫಿ ಕಮಲ್, ಆಂಟಿ ನಾ photo. Can't begin to tell you Auntie how much uncle. I've been wishing for selfie Kamala ಒಂದುಂಟು. Now it makes ಎಂಕ್ಲೆಗ್ ಮುಲ್ಪ ಕಾಂಪ್ಲಿಮೆಂಟ್ರಿ ಟೀ ಕೊರ್ಪೇರು. ಟಿಕೆಟ್ ತೂಲೈ ಬರ್ತದೆ. ಅಂಚ ಎಂಕ್ ಪತೆ ಗುಡ್ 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 ಆಪುಂಡು. ಗ್ಲಾಸ್ ಕೊಡ್ತೇವೆ. ಎಂಕಲ್ನ ಮುಲ್ಪ ಒಂಜಿ ಎಲ್ಯ ಶಾಪಿಂಗ್ ಲ್ಯಾಂಡ್. ಎಂಕ್ಲ ಇತ್ತೆ ಮುಲ್ಪ ಟೀ ಫ್ಯಾಕ್ಟ್ರಿಗೆ ಪೋವೊಂದುಲ್ಲ. ಉಂದೊಂಜಿ ಒಂದು ಫೋಟೋ ಶೂಟ್ ಪೂರ ಮನ್ಪೆರೆ ಎಡ್ಡೆ ಆಪುಂಡು ಮುಲ್ಪ. ಇತ್ತೆ ಟೀ ಫ್ಯಾಕ್ಟ್ರಿಗೆ ಪೋವೊಂದುಲ್ಲ ಎಂಕ್ಲು. ಓಕೆ, ಪೋಯಿ.